ಹಾಯ್ ಹಲೋ ಫ್ರೆಂಡ್ಸ್ ವ್ಲಾಗ್ ವೆಲ್ಕಮ್. ಸೊ ಇದು ನಾನು ಫಸ್ಟ್ ವ್ಲಾಗ್ ಮಲ್ತೊಂದುಲ್ಲೆ ಅಂಚೆ ತೆಂಕ್ಲು ದೇವಸ್ಥಾನ ಪಿದಾಡ್ದ ಅಂಚ ಸುರುತ ವ್ಲಾಗ್ನ ದೇವಸ್ಥಾನ ಅಂಚೆ ತೆಂಕ್ಲು ದೇವಸ್ಥಾನ ಪಿದಾಡ್ದ ಯಾನು ಎನ್ನ ಮಗಲು ಮಿಗ್ದಿ ಎಂಚನೆ ನನ್ನ ಹಸ್ಬೆಂಡ್ ಇಂದೆ ಹಾಯ್ ಬನ್ಲೆ ಎನ್ನ ಹೊಸತ್ತು ವ್ಲಾಗ್ ಒಂದು ತುಳುತ್ತ ఉందే నా మెగ్దిలా ఎన్న బాలెలా హాయ్ పల్లె నా దుంగుద ఛానల్ లా గడిపోతుంది దుంగుద ఛానల్ హాయ్ హాయ్ పల్లె హాయ్ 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 రుద్దు ఎన్న అక్కన దుంగుద ఛానల్ లా గడిపోతుంది నెక్ కొంచెం సబ్స్క్రైబ్ అన్పులే అక్కల మద పాత్రకే ನೋಡ್ಚಾವೆ ತಿಪ್ಪಾಡೆ ಅಕ್ಕಲ ಮಕರ್ ಮಾ ತಿಪ್ಪಾಡೆ ಓ ಒಂದು ತಿಂಗಳು ಟೈಮ್ ಉಂಡತ್ತೆ ಯಾನ್ ದುಂಬುಲ ಒಂದು ಯೂಟ್ಯೂಬ್ ಚಾನಲ್ ಇತ್ತನೇನ ಯಕ್ಷಿತ ಹ್ಯಾಪಿ ಫ್ಯಾಮಿಲಿ ಪಂಡದು ಸೊ ಒಂದಿತ್ತೇನ ಹೊಸ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲಿ ತೆಂಕ್ಲ ದೇವಸ್ಥಾನ ಪೋಂದುಲ ದೇವಸ್ಥಾನದೆಲ್ಲ ತೋಚ್ಪಾವೆ ನಿಕ್ಲಿಗ ಆ ಬಾಬು ఫ్రెండ్స్ నమైతే దేవస్థానకు రీచ్ ఆయా పూజ అవుందుండు ಇಂದು ಬತ್ತ ಗರ್ಭಗುಡಿ ಮುಲ್ಪೆತ್ತ ಪೂಜೆ ಆವಡತ್ತೆ ಫ್ರೆಂಡ್ಸ್ ಇಂದು ನಮ್ಮ ದೇವಸ್ಥಾನ ಸೊ ನಾನು ಪಿದಾಡ್ಬ ಇಲ್ಲಡೆ ಒಂದು ಹಣ್ಣುಕಾಯಿ ಮತ್ತ ಹಣ್ಣು ಮಲ್ತದು ತುಲೆ ಎತ್ತು ಶೋಕೊಂಡು ಪಿದಾಯಿ ಮಾತ ಮುಲ್ಪ ಕುಲೊಂದ ನನ್ನ ಪಿದಾಡ್ನ ಇಲ್ಲಡೆ ಜಾತ್ರೆ ಮಾತಾತನು ಮುಲ್ಪ ವಿಷ್ಣುಮೂರ್ತಿನ ಜಾತ್ರೆ ಡಿಸೆಂಬರ್ ತಿಂಗಳು ಹಾಪುಂಡು ಊರ್ತದೆ ಫ್ರೆಂಡ್ಸ್ ತಿನ್ನತ ವಿಡಿಯೋ ದಿಕ್ಲಿ ಮತ್ತೆ ಇಷ್ಟ ಆದಿಪ್ಪು ಇನ್ನಿದೆ ಸೊ ಯಾನಿಕ್ಲೆ ತಿಕ್ಕು ನಾನೊಂದು ವಿಡಿಯೋ ದಟ್ಟಿಗೆ ಅಡೆಮುಟ್ಟ ಬಾಯ್ ಬಾಯ್ ಟೇಕ್ ಕೇರ್ ಅಂಚನೆ ಮತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಪ್ಲೀಸ್ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಓಕೆನಾ ಬಾಯ್.